ಹರಿ ಓಂ ಮಾತ್ರೆಗಳ ನಮಸ್ಕಾರ. ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಗುಡ್ ಮಾರ್ನಿಂಗ್ ಮಾತ್ರೆಗಳ ಎನ್ನ ಇನ್ನಿತ್ತ ಬ್ಲಾಗ್ ಸ್ಟಾರ್ಟ್ ಅಂಡ್ ಕೋಡೆ ಕರೆಂಟ್ ಬಂದಾಗ 11 ಗಂಟೆ ಆತಲ್ಲಿಗೆ ಎಂಕಲ್ ಪೂರ ನಿದ್ರೆ ಮಾಮಿಗೆ ಎಚ್ಚರ ಎತ್ತೇರು ನೀರು ಪೂರ ಫುಲ್ ಮಲ್ತದ್ದು ಅಂತ ಬೇಲೆ ಪೂರ ಇತ್ತು ಬಾಜಂದ ಪೂರ ಪಾಪ ಮಲ್ತೇರಾರೆ ಅಂಚ 5 ಗಂಟೆ ಇತ್ತು ಆಜ ಒಂದು ಬರ್ತಂಡು ಯಾನ್ ಲಕ್ಕನಾಗ 5:20 ಅಂಚೆ ಆತಂಡು 6 ಲಕ್ಕದ ಇರ್ತೀಗ. ಸೊ ಇತ್ತು ಅವರೇ ರೋಜನ್ ಬೇಲೆಗನ ಸ್ಟಾರ್ಟ್ ಮಾಡಿ ಆಪುನು ಹಸ್ಬೆಂಡ್ ಇತ್ತು ತೂ ಪಾಡ್ರೆ ಲಕ್ ಪೋಯಿರು ಅಂಚ ನಮಗೆ ಜೈದೆ. ಸೊ ನಾನಾಯ್ತು ರೋಜನ್ ಬೇಲೆ ಸ್ಟಾರ್ಟ್ ಮಾಡ್ಕೊಂಡು ಸರಿ ಆಪುಂಡು ಗಂಟೆ ಕರೆಂಟ್ ನಾನು ಕರೆಂಟದ ಪಂಡ್ರೆ ಆಪುಜಿ ಪೋಂಡಲ್ಲ ಪೋಂಡು ಚಾ ತೂಕ ದಾತಪುರ ಬೇಲೆ ಆತ ಅಡುಗೆದ ರಾಜನ್ನೇ ಬೈದೇರು ನನ್ನ ಮಾಮಿನ ಈತ ರಾಜ್ಯತ್ತು ದೀತೀರು ನಿಂಜೆ ಬೇಲೆ ಬಂದಾಗ 1 ಗಂಟೆ ಆಯ್ತು ನನಗೆ ಗೊತ್ತಾಪುಚ್ಚಿ ಅಲ್ಲ ಗಂಟೆ 5:45. ಸೊ ಗೊತ್ತಾ ತಾರಾಯಿ ಪೆರವನ ಮಿಷಿನ್ ತುಲೆ ಕಂಡಾಂಡು ಪುಲ್ಲ ಕಂಡಾಂಡು ಫುಲ್ಲು ಉಂಟು ಮೊಬೈಲ್ ಸೂಪ್ನ ಕೆಲಸ ಉಂಡು ಕೆಲಸ ಒಂದು ಕುತ್ಕೊಂಡು ಮೊಬೈಲ್ ಹೊತ್ತು ನೋಡಿ ಅಷ್ಟೇ. ನಮಗೆ ಜೈತಿ ಅಂತ ಕ್ಲೀನ್ ಮಲ್ಪುಗ ದೇವ್ರ ಕೊಂಡದ ಬಾಜಾನ್ ಪೂರ ಉಂಡು ಕ್ಲೀನ್ ಮಲ್ಪುಗ. ನಮಗೆ ಲಕ್ಕಿ ಮತ್ತೆ ರೂಮು ಹಾಲು ಇದೇ ತಗೊಂಡೆ ఆయన ಆಡ್ತದೆ ಹುಚ್ಚೋಡು ఆయన ಕಟವಾಡು ಒಕ್ಕ ఆయన ಕಂಡಿ ಕಟವಾಡು ತೋಚ್ಬಾವ ಅಂತಲೇ ಶೋ ಕೊರ್ಪು ಮಲ್ಲ ಜನ ಲೆಕ್ಕ ಆಳೈತನ ಬರ್ಪು ನೆಜ್ಜಿ ನನ್ನ ಬೋಡ ಪಾಪ ಏಯ್ ಒಯ್ ದಪ್ಪ ಅಂಪಲೆ ನೀರು ಬೇಕು. ಮೆಣಸ್ಕಾಯಿ ಗತ್ತ ರಸಾಯನಗಳು ಉಂಡು ಬೋಡಂಡ ಏತು ಪಾಯಸ ರಸಾಯನ ಬಾಳದ ಬರ್ತದ ಬೋಡ ಹೊಸತ್ ಅಡಿಗೆ ಭಟ್ರು ಸಂಪರ್ಕ ಮಲ್ಪಲಿ ಬೋಡಂಡ ತಿಂಡಿ ಅವನುಂಟು ಕಾಂಡದ ತಿಂಡಿ ರಾಜಣ್ಣ ಅಂತುಲೆ ಒಯ್ ನಾವನ ಬೇಲೆ ಪಲ್ಯಗೆ ತರಕಾರಿ ಕಟ್ಟಾಗ್ತುಂಟು ರಸಾಯನಾಗ ಅಲ್ಲ ಬಿತ್ತು ಮೆಣಸ್ಕಾಯಿ ಓಕೆ ತಾರಾಯ ಅಂಡ್ಕರಿದು ಚೂರು ನಾನು ಕರೆಂಟ್ ಹೋಗ್ಬೋದು ಅರೆಪುನ ಪುರ ಅಂಡ ಟೆನ್ಷನ್ ನೋ ಟೆನ್ಷನ್ ಗಂಟೆ ಕಿತ್ತನ 7:30 ನಮಗೆ ಲಕ್ಕಿ ಕಟವಾಡ వచ్చిగా ತುಲೆ ಪದಂಗಿ ನಮಗೆ ಒಂದು ಅಡಿಗೆದ ಭಟ್ರದ ಲಜ್ಜಪ್ಪ ಕರ್ದೊಂದಿನ ಬಟ್ರೆ ಎಂಚ ಇನಿಕಾವ ಭಟ್ರೆ ಕರುವ ಆಗ್ತುಂಟು ಒಂದೊಂದು ಬದಿಕ್ಕೆ ಪಾಡ್ಲಿ ಇದರ ಏನಂಗೆ ತೊಂಡ ಹಾಂ ಪಾಪ
ಜೈ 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 ಅಚ್ಚಿ ಮಗನ ಕಾರನು ತಪ್ಪಿ ಮಶ್ರು ಪಾರ್ತ್ಕೊಳತ್ತೆ ಮಮ್ಮಂಪುಗವ ನನ್ನ ಮಗನ ಅರ್ಧ ತಿಂಡಿ ತಿಂದೆ ಎಂಕಲ್ನ ತಿಂಡಿ ಪದಂಗಿ ಬೊಕ್ಕ ಬಜ್ಜಿ ಪಾಯಸಾಗ ಗುಜ್ಜೆ ಅದೇ ತೊಂದ್ರಲೇರು ಶೋಕುಂಡತ ಚಾ ಬಟ್ರ್ ಬತ್ತೀರು ಬಟ್ ಚಾ ಬೊಕ್ಕ ತಿಂಡಿ ಆಂಡ್ ನಮ್ಮನ ಅಡಿಗೆದೆಲ್ಲ ಆಲ್ಮೋಸ್ಟ್ ಅವನು ಬತ್ತುಂಡು ಲಾಡು ಮಲ್ದಿರು ಚಟಮಟ ಲಾಸ್ಟ್ಗ ಅಂತತ ಸಳ್ಳಿಗೆ ಮತ್ತು ಕೈ ಪಾಂಡು ಪುಳಿ ಕಜ್ಜಿ ಪಾವನುಂಡು ಅದೇನ ಕುದಿ ಉಂದಾ ಇದು ನನ್ನ ಪೇರು ಬೀನ್ಸ್ ಪಲ್ಯಾಗ ಒಂದು ಚಟಂಬಡೆ ತಿಮರ ಚಟ್ನಿ ಒಂದು ಮೇನ್ ಅಂಚ ಎಲ್ಲ ಎರಡು ಬಾಜಿ ಅಂತ ಕರೆಂಡು ದೆಕ್ಕದು ಬೊಕ್ಕ ಮಗನ್ ಮೀ ಪಾವಡು ಅಪ್ಪಗ ಚಟಂಬಡೆಗೆ ಹಾಂ ಇದು ಕುಂದಾಪುರದ ಅಸಿಸ್ಟೆಂಟ್ ಒಡೆ ಪೋಯ್ಯರು ಅರೆ ಏನೇ ಅಸಿಸ್ಟೆಂಟ್ ಇರ್ಲಿಲ್ಲ ಅಲ್ಲ ಸುಕ್ಕ ಇಜ್ಜಿ ಛಾಯ ಹಾಂ ದಿಕ್ಕೇಳು ಮಾಮಿ ದಿಕ್ಕೇಳು ವ್ಲಾಗ್ಗೆ ರಾಜನ್ನೆಲ್ಲಿರತ್ತೆ ಕರ್ಮಲ್ಪನು ಲಿಂಬುದ ಶರ್ಬತ್ತು ಲಿಂಬು ಅವು ಟೊಮೆಟೊ ಪಾಟ್ರಾಗಿಜ್ಜಿ ಅವು ದಿಕ್ತೀನಿ ಮಿತ್ತು ಲಿಂಬು ಪುಳಿ ಕಮ್ಮಿ ಟೊಮೆಟೊ ಎಲ್ಲ ಉಂಟದು ಬಾಳುಂಡು ಜ್ಯೂಸ್ ಮಲ್ತಿಕ್ವೆ ಹಾಯ್ ಗಾಯ್ಸ್ ಆಂಡ್ ಮೀದು ರೆಡಿ ಅದು ಪೂರ ಆಂಡ್ ಎನ್ನ ಮಗಲ ಜೊತೆ ಭಟ್ರು ಬತ್ತೀರು ಬೊಕ್ಕ ಎನ್ನ ಹಸ್ಬೆಂಡ್ನ ಮಾಮಿ ಬತ್ತೀರು ಎಲ್ಯ ಮಾಮಿ ಅಂಚ ಗಂಟೆ 11 ಚಿಲ್ಲರೆ ಆಂಡ್ ಸೊ ಆಂಡ್ ಬೇರೆ ಪೂರ ಆಂಡ್ ಅಡಿಗೆಲ್ಲ ಅವನು ಬತ್ತಿಂಡು ಉದಾಶಿನ ಅವನುಂಡು ದಾದನ ಒಂಥರ ಅಂಚ ಒಂಜಿಷ್ಟರು ಬ್ಲಾಗ್ ಮಲ್ಪುಗ ಅಂಡ್ ಇಂಕಲ್ ತೋಚ್ಬಾರ್ದು ಒಲಾಡ್ ದಾದ ಉಂಟು ಬರ್ಕ మీరు ಬತ್ತೀರು ಪೇಟೆ ಹೋದಿತ್ತೀರು ಭಟ್ರು ಬಾರಿ ಬಿಸಿ ಚಟಂಬಡೆ ಜ್ಯೂಸ್ ಅಕ್ಕಳು ಬೋತ್ರಿ ಬಂಡಿ ಚಾ ಪಾರ್ನ ಮಾತ್ರ ಬಂಡೀರಿ ಬರಲಿ ಬೆತ್ಕೊಂಡು ಫೋನ್ ಚಾ ಅವನುಂಡು ಶ್ರಾದ್ದ ಪಾಡನ ಪ್ರಕ್ರಿಯೆ ಎನ್ನ ಮಗೆಲೆ ಮೂಲು ಮೀದು ಪುರಾದು ಹೇರ್ ಕಟ್ ಮಲ್ದಿತ್ತೆ 1 ಇಯರ್ ಬ್ಯಾಕ್ ಇದು ದವತ್ತುಂಡು ಇತ್ತು ಕಟ್ ಮಲ್ದಿತ್ತೆ ತುದ್ದಾತು ನಮ್ಮನ ನಾಳೆ ಡಾನ್ ಬತ್ತೀರು ನಮ್ಮ ಮಾಮನ ಅಕ್ಕ ಮಲ್ಲಕ್ಕ ಬತ್ತೀರಿ ಮಾಮಿ ಕುಳ್ಳು ಒಳ್ಳೆ ಇಡು ಅಲ್ಲೇ ಶರ್ಬತ್ ಪೂರ ಪರ್ಪೇರ ಮಾರ ಅಯ್ಯ ಪಾಪ ಒಂಜಿ ಪೂನಲೆ ಹಾಳು ಮಂತ ಪಾಡ್ನಿ ಅಲ್ಲ ಅವು ಕುಂದಾಪುರದಾಕುಲ್ಗಾರೆ ಕುಂದಾಪುರದಾಕುಳು ಏ ಅವು ಮೂಳತ್ತು ಅವನ ಧರ್ಮಸ್ಥಳ ಮೂಳಿದ್ದು AC ಟಾಯ್ಲೆಟ್ ಪೋಲಕ್ಕಳ ಲಾಕ್ ಅಂಪುಗ ನಿಂಕ್ಲಂಡಲ್ಲ ಬ್ಲಾಗ್ ಸೂಪರ್ ಈ ಜನ ಬ್ಲಾಗ್ ಸೂಪರ್ ಐಟೆ ಗೊತ್ತಪ್ಪ ನೋ ತೂರೆ ಫ್ರೆಂಡ್ಸ್ ನನ್ನ ಫ್ರೆಂಡ್ಸ್ ಎನ್ನ ಹಸ್ಬೆಂಡ್ ಸಪೋರ್ಟ್ ಇಜ್ಜಿ ನನ್ನ ಏರ್ ಅವಜಿ ಫನ್ನಿ ಒಂಜಿ ಮಂತದೆ ಆಯ್ತು ತೂಪಿರ್ ಎನ್ನ ಅಭಿಮಾನಿ ಹೀರೋ ಅಂಚಲ ಒಂಜುಂಟು ಕಕ್ಕೇಳು
ಮಿತ್ರಲು ಒಂಜಿ ಕೂಳಿ ಬರ್ತದ ನಾತ ಆಯ್ನ ಕರ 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 ಹಾಂ ಆಯ್ನ ನಂಗೆ ನಂಗೆ ಇದು ಚಾಮಿ ಮಂತಾರ ದೇಜಾಗ ಅಂಡ್ ಶ್ರದ್ಧಾ ಜಿ ಬರ್ಸ ಸ್ಟಾರ್ಟ್ ನನ್ನ ಶ್ರಾದ್ದ ಅಂಡ್ ಓನರ್ಸ್ಗೆ ನಾ ರೆಡಿ ಮಲ್ಪೋಡು 3 ವರ್ಷ ಶುರುವಾದ ಅಂಡ್ ಗುಡುಗುದಲ್ಲ ಸೈಡಲ್ಲಿಜ್ಜಿ ಕರೆಂಟ್ ಉಂಡು ಅಂತ ಕೊರ್ಲುಡೊಂಜಿ ಆಂಡೆ ಎಂಕಲೆ ಮಲ್ಪರೆ ಅಡಿಗೆದ ಪೂರ ಮಲ್ಪರೆ ಆಂಡೆ ಕರೆಂಟ್ ಒಂಜಿ ಇತ್ತು ನಾವು ಒಂದು ಮಲ್ಲ ಖುಷಿ ಎಂಕಲೆಗೆ ಸೊ ನೀರಿಲ್ಲ ದಾಲು ಪದಾಡಿ ಸ್ಟಾರ್ಟಾಗಿ ಸೊ ಪೂರ ರೆಡಿ ಆತಂಡು ಸ್ಟಾರ್ಟಲ್ಲ ಆಂಡು ಒಂದು ಜಾಸ್ತಿ ಜನ ಇರಲಿಜ್ಜಿ ಎಂಕಲು ಒಂಜಿ ನಮ್ಮ ಒಂದು 4 5 6 7 8 10 9 10 ಮತ್ತೆ 10 ಜನ 10 ಜನ ಒಲೆ ಓಕೆ ಸೊ ರೆಡಿ ಮಲ್ಪೋಡು ತುಲೆ ಯೋ ಯೋ ನವನ ಡಾನ್ ಮತ್ತೆ ಕೊಲ್ಲಿ ಕೊಲ್ಲಿ ಏನು ಅಡಿಪೆ ಕೊಲ್ಲಿ ಕೊಲ್ಲಿ ಮಾಮಿ ವಿಡಿಯೋ ಅಪ್ಪಗ ಏನು ಅಂದು ಮಗನೇ ನಮ್ಮ ಕುಚಿಗ ಊಟಕ್ಕೆ ರೆಡಿ ಏನು ಆಸೆ ಹಿಡ್ಕೊಳ್ಳುವೆ ಮಂಡೆಗೆ ತಾಕೊಂಡ್ಪೆ ಮೂಳು ಚೂಲಕ್ಕಿ ಚತ್ತು ಏರು ಒರಿ ಸುಧಾರ್ಥ ಅಂತುಳ್ಳೇರು ನನಗೆ ವೆಚ್ಚಾಪುನ್ ಮಾರೆ ನಾನು ಬ್ಲಾಗ್ ಮಾಡ್ತಾನಾಗ ಒರಿ ಇದು ಜನಕ್ಕೆ ಮೊಬೈಲ್ ಏನು ಬೇಡ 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 ಛೇ ಪುನಃ ಹಾಕಿದ್ರು ಸುಮ್ಮನೆ ವೇಸ್ಟ್ ಮಾಡು ಅಂತಿದ ಕುಲ್ದೇರೆ ಏನ ನೋಡಿ ತುಲೆ ಫ್ರೆಂಡ್ಸ್ ಅನ್ನೇ ಮಲ್ಪುನು ಮೊಬೈಲ್ ಹಾಳು ಮಲ್ಪುನು ಏನ ಹೊಸ ಮೊಬೈಲ್ ಇಲ್ಲಿ ಝೂಮ್ ಮಲ್ಪ ಝೂಮ್ ಮಲ್ಪ ಏಸಿಂದು ಎನ್ನೊಂಜಿ ಅಭಿಮಾನಿ ಎನ್ನೊಂಜಿ ಅಂಚ ಹಾಡು ರಡ್ಡೆ ಮಂಜುನಾಸ್ ಮಲ್ಪಡೆ ನಮ್ಮ ಬಲಸೊಂದುಲ್ಲೇರು ಎನ್ನ ಮಗೆ ಅನ್ನೇ ಮಲ್ತೊಂದುಲ್ಲೆ ಬಾಳ ಕಟ್ಟೋಡ ಅವಳು ಇಡಕೊಂಡವಳ ಬಲ್ಲಕ್ ಒಂದು ಕಟ್ಟಕ ಕೇನು ನೆದ್ರೆ ಅರ್ಪುಣ ಆಯ್ತು ಓನಸ್ ಮಲ್ಪೋಡ ಚಟ್ನಿ ತೋಟ ಒಂದು ಕೈಪು ಒಂದು ಪಾಯಸ ಪಲ್ಯ ಒಂದೊಂದು ಸ್ವೀಟ್ ದವ ರಸಾಯನ ಟೈಪು ಅಪ್ಪ ವಡೆ ಮಜ್ಜಿಗೆ ರೈಸ್ ಬುಕ್ಕ ಸಾಂಬಾರು ಮೆಣಸ್ಕಾಯಿ ಪುಳಿತಿಪ್ಪೆ ಇಪ್ಪುಂಡ ಪುಳಿತಿಪ್ಪೆ ಖಾರ ಒಂದು ಪುಳಿ ಕಜಿಪ್ಪು ಬುಕ್ಕ ಲಡ್ಡು ತೋಚ್ಪಾಯ್ತು ಲಡ್ಡು ಸಾಕಾಂಡು ಒನಾಸ್ ಮಲ್ತದ್ಲ ಸಾಕಾಂಡು ರಡ್ಡು ಕಾಲ ಒಂದು ಬತ್ತುಂಡು ಒನಾಸ್ ರಡ್ಡ ಬಂತಿ ಒನಾಸ್ ಲಾಂಡು ಸೆಕ್ಕಿಟ್ಟು 60 ಸೆಕ್ಕಿಟ್ಟು ಸಾಕಾಪಿನಿ ಅನ್ನ ವ್ಲಾಗ್ ಮಕ್ಕ ಇದ್ದಿ ಎಂಡಂಪೋಡು ಪಾಪ ನಾನು ಇನ್ನಕ್ಕೆ ಎಂಡಂಪೆ ನಾನು ಬಯ್ಯಾಗ ಹೋದ್ರಿ ಲೇ ಕೈ ದಿಕ್ಕುನು ತೂತಾರ ಒಂದು ಬೋಡ ಕೈ ದಿಕ್ಕು ನೆಂಚ ಎಂಚ ಝೂಮ್ ಬಲ ಅಂತಿದ್ದಿ ಝೂಮ್ ನೆಂಚ ಮರೊಂದು ಝೂಮ್ ಸ್ಯಾಡ್ ಓಕೆ ಕೈ ದಿಕ್ಕು ತೋಚ್ಬೋಡಿಗೆ ಓಕೆ ಅಂಚ ಸೊ ಆಂಡ್ ನಾನು ಒಂಚೂರು ಬೇಲೆ ಹೊರೊಂಡು ಪಯ್ಯಾಗ್ದ ಬ್ಲಾಗ್ ಮಲ್ಪುಜೆ ಇಡೆಗೆ ಹೆಣ್ಣು ಮಲ್ಪೆ ಸೊ ವಿಡಿಯೋ ಇಷ್ಟ ಅಂಡ ವಿಡಿಯೋಗೆ ಒಂಜಿ ಲೈಕ್ ಕೊರ್ಲೆ ನಿಗುಲ್ಲ ಫ್ಯಾಮಿಲಿ ಫ್ರೆಂಡ್ನಾಗಲಿಗೆ ಶೇರ್ ಮಲ್ಪಲೆ ಚಾನಲ್ಗೆ ಹೊಸಬ್ರ ರೀತಿನ ಸಬ್ಸ್ಕ್ರೈಬ್ ಮಲ್ತೊನ್ಲೆ ಸೊ ಏನ್ ಪೋದ್ ಬರ್ಪೆ ಬಾಯ್.